ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು ಎನುಮ ವರುಂಬ 24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರುಳಿ ಆದುಂಡು 15-12-2020 ಏಕ ವ್ರತದ ಕಲಾಲೆ ಪವಿತ್ರತೆದ ಧಾರಣೆದ ಮುಖಾಂತರ ಆತ್ಮೀಯತೆ ಹಿಡಿತದು ಮನಸ್ಸ ಸೇವೆ ಮಲ್ಪುಲೆ. ಇನಿ ಆತ್ಮೀಯ ಬಾಬಾ 4 ಕಡೆತ ಆತ್ಮೀಯ ಜೋಕ್ಲನ ಆತ್ಮೀಯತೆಯನ್ನು ತೂವೊಂದುಲ್ಲೆರು. ಪ್ರತಿ ಒಂಜಿ ಜೋಕ್ಲೆಡ ಆತ್ಮೀಯತೆದ ಹೊಳಪು ಏತುಂಡು. ಆತ್ಮೀಯತೆ ಕಣ್ಣಿರ್ದು ಪ್ರತ್ಯಕ್ಷ ಆಪುಂಡು. ಆತ್ಮೀಯತೆದ ಶಕ್ತಿ ಪುನಃ ಆತ್ಮ ಸದಾ ಕಣ್ಣಿರ್ದು ಬೇತೆಕ್ಲೆಗ್ಲ ಸಹ ಆತ್ಮೀಯತೆದ ಶಕ್ತಿನು ಕೊರ್ಪೆರು. ಆತ್ಮೀಯತೆದ ತಿಳಿಕೆ ಬೇತೆಕ್ಲೆಗ್ಲ ಸಹ ಖುಷಿತ ಅನುಭವನು ಮಲ್ಪೌಂಡು. ಅಕಲ್ನ ಚಲನೆ ಮೋಣೆ ಪರಿಸ್ಥಿತಿದ ಸಮಾನ ಡಬಲ್ ಲೈಟ್ ರೂಪಡು ತೋಜುಂಡು. ಈ ರೂಪದ ಆತ್ಮೀಯತೆಗೆ ಆಧಾರವಾದುಂಡು ಪವಿತ್ರತೆ. ಏತ್ ಮನ ವಚನ ಕರ್ಮಡು ತೋಜುಂಡು. ಆತ್ಮೀಯತೆ ತೋಜಿದು ಬರ್ಪುಂಡು. ಪವಿತ್ರತೆ ಬ್ರಾಹ್ಮಣ ಜೀವನದ ಶೃಂಗಾರ ಆದುಂಡು. ಪವಿತ್ರತೆ ಬ್ರಾಹ್ಮಣ ಜೀವನದ ಮರ್ಯಾದೆಯಾದುಂಡು. ಆಯ್ನೆದವರ ಬಾಪ್ತಾದ ಪ್ರತಿಯೊಂಜಿ ಬಾಲ್ಯದ ಪವಿತ್ರತೆದ ಆಧಾರದ್ದು ಜಿಂಜಿನ ಆತ್ಮೀಯತೆಯನ್ನು ತೋಂದುಲ್ಲೆರು. ಆತ್ಮೀಯತೆದ ಶಕ್ತಿ ಪುನಃ ಆತ್ಮ ಈ ಲೋಕಡು ಅಲೌಕಿಕ ಪರಿಸ್ಥಿತಿಲಕ ತೋಜುವೆರು. ಐನೆದವರ ನಿಖಿಲೆ ತೂವನ್ಲೆ ಚೆಕ್ ಮಲ್ತೊನ್ಲೆ. ಎನ್ನ ಸಂಕಲ್ಪ ಪಾತೆರಡು ಏತು ಆತ್ಮೀಯತೆ ಉಂಡು. ಆತ್ಮೀಯತೆದ ಸಂಕಲ್ಪ ಎಂಕ್ಲೆಡಲ ಶಕ್ತಿ ಜಿಂಜುನಂಚಿನಾದುಂಡು. ಬೊಕ್ಕ ಬೇತೆಕ್ಲೆಗ್ಲ ಶಕ್ತಿನು ಕೊರಪುಂಡು. ಇಂದೇನೆ ಬೇತೆ ಶಬ್ದಡು ಪನುಡಾಪುಂಡು. ಆತ್ಮೀಯತೆಯ ಸಂಕಲ್ಪ ಮನಸ್ಸು ಸೇವೆಗೆ ನಿಮಿತ್ತ ಆದುಂಡು. ಆತ್ಮೀಯತೆದ ಪಾತೆರ ಸ್ವಯಂಗು ಬೊಕ್ಕ ಬೇತೆಕ್ಲೆಗ್ ಸುಖದ ಅನುಭವನು ಮಲ್ಪೌಂಡು. ಶಾಂತಿದ ಅನುಭವನು ಮಲ್ಪೌಂಡು. ಒಂಜಿ ಆತ್ಮೀಯತೆದ ಪಾತೆರ ಬೇತೆ ಆತ್ಮದ ಜೀವನಡು ದುಂಬು ಪೈರೆಗ್ ಆಧಾರವಾದುಂಡು. ಆತ್ಮೀಯತೆ ಪಾತೆರ್ನಕಲು ವರದಾನಿ ಆತ್ಮದುಲ್ಲೆರು. ಆತ್ಮೀಯತೆ ಕರ್ಮ ಸಹಜವಾದ ಸ್ವಯಂಗು ಕರ್ಮಯೋಗಿ ಸ್ಥಿತಿನ ಅನುಭವ ಮಲ್ಪೌಂಡು. ಬೊಕ ಬೇತೆಕ್ಲೆಗ್ ಕರ್ಮಯೋಗಿ ಅಪುನಂಚಿನ ಸ್ಯಾಂಪಲ್ ಆಪೆರು. ಅಂಡ ಆತ್ಮೀಯತೆ ಬೀಜವಾದುಂಡು ಪವಿತ್ರತೆ ಸ್ವಪ್ನೊಡ್ಲ ಭಂಗ ಮಲ್ಪೆರ ಬಲ್ಲೆ. ಅಪಗ ಆತ್ಮೀಯತೆದ ಶಕ್ತಿ ತೋಜಿದು ಬರ್ಪುಂಡು. ಪವಿತ್ರತೆ ಕೇವಲ ಬ್ರಹ್ಮಚರ್ಯ ಮಾತ್ರ ಅತ್ತು. ಆಂಡ ಪ್ರತಿ ಪಾತೆರಡು ಪ್ರತಿ ಸಂಕಲ್ಪಡು ಪ್ರತಿ ಕರ್ಮಡು ಬ್ರಹ್ಮಚಾರಿಲು. ಎಂಚ ಲೌಕಿಕೊಡು ಕೆಲವು ಜೋಕುಲ್ನ ಮೋನೆ ಅಪ್ಪನ ಲೆಕ್ಕ ಒಪ್ಪುಂಡು. ಅಪಗ ಪನ್ಪೆರು ಬೆರಡ ಮೊಕ್ಲೆಡ ಆ ಅಪ್ಪ ತೋಜುವೆರು. ಅವೇ ರೀತಿ ಬ್ರಹ್ಮಚಾರಿ ಬ್ರಾಹ್ಮಣ ಆತ್ಮದ ಮೋನೆರ್ದು ಆತ್ಮೀಯತೆದ ಆಧಾರದ್ದು ಬ್ರಹ್ಮ ಬಾಬಾ ಸಮಾನ ಅನುಭವವಡು. ಸಂಪರ್ಕಡು ಬರ್ಪುನ ಆತ್ಮಲು ಅನುಭವ ಮಲ್ಪಡು. ಮುಕುಲು ಬಾಬನ ಸಮಾನ ಆದುಲ್ಲೆರು. ಆಂಡ 100% ಇಜ್ಜಂದೆತ್ತುಂಡಲ ಸಮಯದ ಅನುಸಾರ ಏತು ಪ್ರತಿಶತ ತೋಜಿದು ಬರ್ಪುಂಡು. ಓಡೆ ಮುಟ್ಟಗ ಮುಟ್ಟುದಾರ 75%, 80%, 20%. ಓಡೆ ಮುಟ್ಟಗ ಮರ ಮುಟ್ಟುದಾರು ದುಂಬು ಕುಲ್ದುಪ್ಪುನ ತೆರಿಪಲೆ ತೂಲೆ ಕುಲ್ಲೆರೆ ದುಂಬುದ ಲೈನ್ ಪಡೆತಾರೆ. ಅವೇ ರೀತಿ ಬ್ರಹ್ಮಚಾರಿ ಆಪುನಿಟ್ಲ ದುಂಬುದ ನಂಬರ್ ಪಡೆಯೊಂದುಲ್ಲರತ್ತೆ. ದುಂಬುದ ನಂಬರ್ ಪಡೆತಾರೆ ತಾನೆ. ಬಾಪ್ತಾದ ಪ್ರತಿ ಜೋಕುಲ್ನ ಪವಿತ್ರತೆದ ಆಧಾರದ ಮಿತ್ತ ಆತ್ಮೀಯತೆಯನ್ನು ತೀಯರೆ ಇಷ್ಟ ಮಲ್ಪೇರು. ಬಾಪ್ತಾದನ ಕೈತಲು ಮಾತಿರ್ನಲ ಚಾರ್ಟ್ ಅಂತೂ ಉಂಡು. ತಿರಿಪೌಜಿರ ಅಂಡ ಚಾರ್ಟ್ ಉಂಡು. ಎಂಚೆಂಚಿನ ಮಲ್ತೊಂದುಲ್ಲರು ಎಂಚ ಮಲ್ಪರ ಮಾತಿರ್ನಲವು ಚಾರ್ಟ್ ಬಾಪ್ತಾದನ ಕೈತಲುಂಡು. ಪವಿತ್ರತೆಡು ಇತ್ತೆಲ ಕೆಲವು ಜೋಕ್ಲೆಡ ಮಸ್ತ್ ಕಡಿಮೆ % ಉಂಡು. ಸಮಯದ ಅನುಸಾರ ವಿಶ್ವದ ಆತ್ಮಲು ನಿಖಲು ಆತ್ಮದ ಆತ್ಮೀಯತೆದ ಉದಾಹರಣೆ ತೀಯರೆ ಇಷ್ಟ ಮಲ್ಪೇರು. ಇಂದಿತ ಸಹಜ ಸಾಧನ ಆದುಂಡು ಒಂಜಿ ಶಬ್ದದ ಬಗ್ಗೆ ಗಮನ ದೀಪುನವು. ಪದೇ ಒಂಜಿ ಶಬ್ದನು ನಿಖಲೆ ಅಂಡರ್ಲೈನ್ ಮಲ್ತೊನೊಡು. ಆ ಒಂಜಿ ಶಬ್ದವಾದುಂಡು ಏಕವ್ರತ ಭವ. ಉಲ್ಪ ಒಂಜುಂಡು ಅಲ್ಪ ಏಕಾಗ್ರತೆ ಸ್ವತವಾದ ಬರ್ಪುಂಡು. ಅಚಲ ಅಢೋಲ ಆಪೇರು ಸ್ವತವಾದ ಆಪುಂಡು. ಏಕವ್ರತ ಆಪುನಿರ್ದವರ ಏಕ ಮತೊಟೆ ನಡಪುಂಡು. ಸಹಜ ಆದುಂಡು.
ಉಪ್ಪುನನೆ ಒಂಜಿ ಬ್ರತ ಅಂಚೆನೆ ಒಂಜೆ ಮತ್ತೊರ್ದು ಸದ್ಗತಿ ಸಹಜವಾದುಂಡು. ಏಕರಸ ಸ್ಥಿತಿ ಸತವಾದ ಆಪುಂಡು. ಆಯ್ನೆದವರ ಚೆಕ್ ಮಂತೊಲ್ಲೆ ಏಕವ್ರತ ಉಂಡೆ. ಇಡೀ ದಿನೊಟ್ಟು ಮನಸ್ಸು ಬುದ್ಧಿಡು ಏಕವ್ರತ ಉಪ್ಪುಂಡೆ. ಲೆಕ್ಕಾಚಾರ ಉಡ್ಲ ಆದಿದ ಲೆಕ್ಕಾಚಾರ ಒಂಜೆರ್ದು ಶುರುವಾಪುಂಡು. ಒಂಜಿ ಬಿಂದು ಬೊಕ್ಕ ಒಂಜಿ ಒಂಜಿ ಶಬ್ದ ಒಂಜೆತ್ತ ಎದುರುಡು ಸೊನ್ನೆ ಪಾಡೊಂದು ಪೋಲೆ ಈತು ಜಾಸ್ತಿ ಪೋಪುಂಡು. ಬೇತೆ ಎಂಚಿನ ನೆನಪಿಜ್ಜಂದಿತ್ತಂಡಲ ಒಂಜಿ ಶಬ್ದ ನೆನಪೊಪ್ಪುಂಡತ್ತೆ. ಸಮಯ ಆತ್ಮಲು ಎಂಕುಲು ಏಕಭ್ರತ ಆತ್ಮನೋ ಲೆತ್ತೊಂದುಳ್ಳ. ಸಮಯದ ಬುಲಿಪು ಆತ್ಮದ ಬುಲಿಪು ಏ ದೇವಾತ್ಮಲೆ ಪನ್ಪನ ಆ ಬುಲಿಪು ಕೇನುಜೆ. ಪ್ರಕೃತಿಲ ಸಹ ನಿಕುಲು ಪ್ರಕೃತಿ ಪತಿನ ತೂದು ತೂದು ಲೆತ್ತೊಂದುಂಡು. ಏ ಪ್ರಕೃತಿ ಪತಿ ಆತ್ಮಲೆ ಇತ್ತೇನೆ ಪರಿವರ್ತನೆ ಮಲ್ಪುಲೆ. ಇಂದುವಂತೂ ಮಧ್ಯ ಮಧ್ಯಡು ಎಲ್ಲೆಲ್ಲಿಯ ವಿಕೋಪಲು ಅವೊಂದುಪ್ಪುಂಡು. ಇಂದೆರ್ದು ಆತ್ಮಲೆಗು ಕುಡ ಕುಡ ದುಃಖ ಪೋಡಿಗೆ ಅದು ಮಲ್ಪೊಡ್ಚಿ. ನಿಕುಲು ಮುಕ್ತಿನ ಕೊರಪುನಂಚಿನ ಮಾಸ್ಟರ್ ಮುಕ್ತಿದಾತ ಆತ್ಮ. ಏಪ ಈ ಮಾತ ಆತ್ಮಗು ಮುಕ್ತಿನ ಕೊರಪರು. ಮನಸ್ಸುಡ್ಡು ದಯ ಬರ್ಪುಜೆ. ಸಮಾಚಾರನು ಕೇಂದು ಆದು ಪೋಂಡು ಪಂದು ಮಣ್ಪಂದೆಪ್ಪುದು ಉಡುಪುರದಾನೆ. ಆಯ್ನೆಡ್ದವರ ಬಾಪ್ತಾದ ಪ್ರತಿಯೊಂಜಿ ಬಾಲ್ಯದ ದಯ ಸ್ವರೂಪನು ತೀಯರಿಷ್ಟ ಮಲ್ಪಿರು. ತಮ್ಮ ಹದ್ದದ ಪಾತ್ರನು ಬೊಡ್ದು ಬುಡ್ಲೆ ದಯಾರು ದಯಾಲೆ ಮನಸ ಸೇವೆಡು ಉಪ್ಪುಲೆ. ಸಕಸ್ ಶಾಂತಿದ ಆಶ್ರಯನಿ ಕೊರ್ಲೆ ದಯಾರು ದಯ್ಯಾಲೆ. ಬೇತೆಕ್ಲೆಗ್ ಆಶ್ರಯ ಕೊರ್ಪುನಿಟ್ಟು ತತ್ಪರ್ರಾದುಲ್ಲಿರ. ಹದ್ದದ ಆಕರ್ಷಣೆಡ್ದು ಹತ್ತದ ಪಾತೆರಡ್ದು ಸ್ವಯಂ ದೂರ ಆದುಪ್ಪರು. ಶ್ರಮ ಮಲ್ಪನಿಟ್ಟು ಮುಕ್ತ ಆಪರು. ವಾಣಿದ ಸೇವೆಡ್ ಮಸ್ತ್ ಸಮಯ ಕೊಡ್ತಾರು. ಸಮಯ ಸಫಲ ಆವೊಂದುಳ್ಳರು. ಸಂದೇಶ ಕೊರೊಂದುಳ್ಳರು. ಆತ್ಮಲಿಗೆ ಸಂಬಂಧ ಸಂಪರ್ಕೊಡು ಕನೈದರು. ಎಂಚಿನ ನಾಟಕದ ಅನುಸಾರ ಮಲ್ತುದರು. ಅವು ಮಸ್ತ್ ಎಡ್ಡದು ಮಲ್ತುದರು. ಅಂಡ ಇತ್ತೆ ವಾಣಿದ ಜೊತೆಗೂ ಮನಸ ಸೇವೆದ ಅವಶ್ಯಕತೆ ಮಸ್ತ್ ಉಂಡು. ಬೊಕ್ಕ ಈ ಮನಸ ಸೇವೆಯನ್ನು ಪ್ರತಿಯೊಂಜಿ ಹೊಸ ಜೋಕುಲು ಮಹಾರಥಿಲು ಕುದುರೆ ಸವಾರಿರು ಕಾಳಾಳುಲು ಮಾತೆರ್ಲ ಮಲ್ಪೊಲೆ ಆದುಂಡು. ಇನ್ನೇನು ಮಲ್ಲಕುಲು ಮಲ್ಪಿರು. ಎಂಕುಲಂತೂ ಇಲ್ಯಕುಲು ಎಂಕುಲು ರೋಗಿಲು ಎಂಕುಲು ಸಾಧನೆ ಇತ್ತಿನಕುಲತ್ತು ಇಂಚಿನ ಓವಿ ಆಧಾರ ಬೋಡುಂದಿಜ್ಜಿ. ಮನಸ ಸೇವೆನು ಎಲ್ಲೆಲ್ಲಿಯ ಜೋಕುಲ ಸಹ ಮಲ್ಪೊಲೆ ಆದುಂಡು. ಜೋಕುಲೆ ಮಲ್ಪೊಲೆತ್ತೆ ಅಂದು ಮನಸ ಸೇವೆನು ಮಲ್ಪೊಲೆತ್ತೆ. ಆಯ್ನೆರ್ದವರ ಇತ್ತೆ ಪಾತೆರ ಬೊಕ್ಕ ಮನಸ ಸೇವೆದ ಸಮತೋಲನ ಉಪ್ಪಡು. ಮನಸ ಸೇವೆ ಮಲ್ಪನಕಲೆಗ್ಲ ಸಹ ಮಸ್ತ್ ಲಾಭ ಉಂಡು. ದಾಗ್ ಆತ್ಮಲೆಗ್ ಮನಸ ಸೇವೆ ಪಂಡ ಸಂಕಲ್ಪದ ಮೂಲಕ ಶಕ್ತಿ ಬೊಕ್ಕ ಸಕಾಸನ್ ಕೊರ್ಪರು. ಆ ಆತ್ಮ ನಿಕ್ಲೆಗ್ ಆಶೀರ್ವಾದ ಕೊರ್ಪುಂಡು. ಅಂಚೆನೆ ತಮ್ಮ ಖಾತೆಡು ಸ್ವಯಂನ ಪುರುಷಾರ್ಥ ಅಂತೂ ಇತ್ತದೇ ಉಂಡು. ಜೊತೆಗೆ ಆಶೀರ್ವಾದದ ಖಾತೆ ಜಮಾ ಆಪುಂಡು. ಇಂದೆರ್ದು ತಮ್ಮ ಜಮಾದ ಖಾತೆ ಡಬಲ್ ರೀತಿಡು ಹೆಚ್ಚೊಂದು ಪೋಪುಂಡು. ಆಯ್ನೆರ್ದವರ ಪೊಸ ಜೋಕುಲೆ ಆವಡು ಪರತ್ತು ಜೋಕುಲ ಆವಡು. ದೇಪಂಡ ಮಸ್ತ್ ಪೊಸ ಜೋಕುಲೆ ಬೈದರತ್ತೆ. ಪೊಸ ಜೋಕುಲು ಏರು ಸುರುತ್ತ ಸರಿ ಬೈದರು ಅಕುಲು ಕೈದೆರ್ಪುಲೆ. ಸುರುತ್ತ ಸರಿ ಬರ್ಪುನ ಜೋಕುಲ್ನೊಟ್ಟಿಗೆಲ್ಲ ಸಹ ಬಾಪ್ತಾದ ಕೇನುವೆರು. ನಿಕುಲು ಆತ್ಮಲು ಮನಸ ಸೇವೆನು ಮಲ್ಪೊದತ್ತೆ. ಬಾಪ್ತಾದ ಪಾಂಡವರನೊಟ್ಟಿಗೆ ಮಾತೆಯರ್ನೊಟ್ಟಿಗೆ ನಿಕಲೆಗ್ಲ ಸಹ ಮನಸ ಸೇವೆನು ಮಲ್ಪರೆ ಸಾಧ್ಯ ಉಂಡತ್ತೆ. ಮಾತೆರ್ಲ ಮಸ್ತ್ ಕೈ ದೆರ್ತೊಂದುಲ್ಲೆರು. ಇತ್ತೆ ಬಾಪ್ತಾದ ಟಿವಿಡು ತೂಂದುಪ್ಪುನಕ್ಲೆಗ್ ಬೊಕ್ಕ ಎದುರುಡು ಕೇಣ್ಣಕ್ಲೆಗ್ಲ ಮಾತ ಜೋಕ್ಲೆಗ್ಲ ಜವಾಬ್ದಾರಿ ಕೊರ್ಪೆರು. ದಾಯಪಂಡ ಇಡೀ ದಿನೊಟ್ಟು ಏತು ಗಂಟೆ ಮನಸ್ಸು ಸೇವೆನು ಯಥಾರ್ಥ ರೀತಿಡು ಮಲ್ತುದರು. ಕೇವಲ ಮಲ್ತೆ ಪಂಡ್ರೆ ಬಲ್ಲೆ ಯಥಾರ್ಥ ರೂಪೋಡು ಏತು ಗಂಟೆಲು ಮನಸ್ಸು ಸೇವೆನು ಮಲ್ತುದರು. ಇಂದೆತ ಚಾರ್ಟ್ ಪ್ರತಿಯೊರ್ಲ ತಮ್ಮ ಕೈತಲು ದೀವನಡಾಪುನು. 5 ಬೊಕ್ಕ ಬಾಪ್ತಾದ ಅಚಾನಕ್ ಚಾರ್ಟ್ ಕೇನುವೆರು. ಮೊಕಲ್ನ ದಿನಾಂಕ ತೆರಿಪೋಜೆರು ಅಚಾನಕ್ ಕೇನುವೆರು. ತೂಕ ಜವಾಬ್ದಾರಿದ ಕಿರೀಟ ದಿವೋನುಗನ ಅತ್ತು ಗದ್ದೊಂದುಪ್ಪರೋ ಜವಾಬ್ದಾರಿದ ಕಿರೀಟ ದಿವೊಂದುಲ್ಲರತ್ತೆ. ಶಿಕ್ಷಕರು ಜವಾಬ್ದಾರಿದ ಕಿರೀಟ ದಿವೊಂದುಲ್ಲರತ್ತೆ. ಇತ್ತೆ ಐಟ್ ಇನ್ನೇನು ಸೇರ್ಸಾವನ್ಲೆ ಸರಿಯತ್ತೆ. ಡಬಲ್ ವಿದೇಶದಕ್ಕಲು ಕೈದೆರ್ಪುಲೆ ಈ ಜವಾಬ್ದಾರಿದ ಕಿರೀಟ ಎಡ್ಡೆ ಅದುಂಡೆ. ಆಯ್ನೆರ್ದವರ ಚಾರ್ಟ್ ದೀಪರತ್ತೆ ಎಡ್ಡೆ ವಿಷಯ. ಬಾಪ್ತಾದ ಸಡನ್ ಆದ ಒಂಜಿ ದಿನ ಕೇನುವೆರು. ನಿಕ್ಲ್ನ ಚಾರ್ಟ್ ಬರಿದು ಕಡಪುಡ್ಲೇ ಬಂದು 5 ಬೊಕ್ಕ ತೂಪೆರು. ದಯಪಂಡ ವರ್ತಮಾನ ಸಮಯ ಮಸ್ತ್ ಅವಶ್ಯಕತೆ ಉಂಡು. ನಿಖಲ್ನವೇ ಪರಿವಾರದ ದುಃಖನು ಈ ತೂವೊಲಿಯತ್ತೆ. ದುಃಖಿ ಆತ್ಮಲಿಗೆ ಆಶ್ರಯನ ಕೊರ್ದು ಒಂಜಿ ಹನಿಕಾದು
ಕಾತೊಂದುಲ್ಲೆರು. ಎಂಕುಲು ಪಂಡ್ ವಾ ಗೀತೆ ಉಂಡು. ಐತ ಅರ್ಥ ಇತ್ತೆದ ಸಮಯಡು ಸುಖ ಶಾಂತಿದ ಒಂಜಿ ಹನಿ ಗೋಸ್ಕರ ಆತ್ಮಲು ಕಾತೊಂದುಲ್ಲೆರು ಪಂಡ್ ಒಂಜಿ ಸುಖ ಶಾಂತಿದ ಅಮೃತದ ಹನಿ ತಿಕ್ಕುನೆಡ್ದವರ ಖುಷಿ ಆಪೇರು. ಬಾಪ್ತಾದ ಪದೇ ಪದೇ ತೆರಿಪವೇರು ಸಮಯ ನಿಖಲಿನ ಕಾತೊಂದುಂಡು. ಬ್ರಹ್ಮಬಾಬಾ ಎಂಕಲ್ನ ಇಲ್ಲದ ಬಾಕಿಲ್ದ ಪೆರೆ ಕಾತೊಂದುಲ್ಲೆರು. ಪ್ರಕೃತಿ ತೀವ್ರ ಗತಿರ್ದು ಸ್ವಚ್ಛ ಮಲ್ಪೆರೆ ಕಾತೊಂದುಂಡು. ಹೇ ಪರಿಸ್ಥೆಲೆ ಇತ್ತೆ ನಿಖಲ್ನ ಡಬಲ್ ಲೈಟ್ ಮುಖಾಂತರ ಕಾಪುನೆಯನ್ನು ಸಮಾಪ್ತಿ ಮಲ್ತದು ಎವರೆಡಿ ಪನ್ಪುನ ಶಬ್ದನು ಮಾತೆರ್ಲ ಪನ್ಪೆರು. ಅಂಡ ಸಂಪನ್ನ ಬೊಕ್ಕ ಸಂಪೂರ್ಣ ಆಪುನೆಟ್ಟು ಎವರೆಡಿ ಆದುಲ್ಲರ ಶರೀರನ್ ಬುಡ್ಪುನೆಟ್ಟು ಮಾತ್ರ ಎವರೆಡಿ ಆಪುನೆತ್ತು ಅಂಡ ಬಾಬನ ಸಮಾನ ಅದು ಪೋಪುನೆಟ್ಟು ಎವರೆಡಿ ಆದು ಪೊಡಾಪು. ಮುಲ್ಪ ಮಧುಬಣ್ಣಟ್ಟು ಮಾತೆರ್ಲ ದುಂಬು ಪೋಂದುಲ್ಲೆರು. ಎಡ್ಡ ವಿಷಯ ಸೇವೆನ ಎಡ್ಡೆ ಮಲ್ಪೇರು ಮಧುಬಣ ತಕುಲು ಎವರೆಡಿ ಆದುಲ್ಲರ ತೇಳ್ತೊಂದುಲ್ಲೆರು. ಭಲೆ ಸುರುತ ಸಾಲ್ಡ್ ಕುಲ್ದುಪ್ಪುನ ಮಹಾರತಿಲು ಎವರೆಡಿ ಆದುಲ್ಲರ ಬಾಬನ ಸಮಾನ ಆಪುನೆಟ್ಟು ಎವರೆಡಿ ಆದುಲ್ಲರ. ಈ ರೀತಿ ತೆರಿಪೆರಡ ಅಡ್ವಾನ್ಸ್ ಪಾರ್ಟಿದು ಪೋಪರು. ಅಡ್ವಾನ್ಸ್ ಪಾರ್ಟಿ ಇಷ್ಟ ಮಲ್ಪಂದ ಎತ್ತಂಡಲ ಜಾಸ್ತಿ ಆಪುಂಡು ಅಂಚಂದು ಇಂದೆಟ್ಟು ತತ್ಪರ ಆವೊಂದುಲ್ಲರೆ. ವಾಣಿ ಬೊಕ ಮನಸ ಸೇವೆಡು ಸಮತೋಲನ ಇತ್ತಂಡ ಆಶೀರ್ವಾದ ತಿಕ್ಕುಂಡು. ಡಬಲ್ ಖಾತೆ ಜಮಾ ಆಪುಂಡು. ಪುರುಷಾರ್ಥ ಬೊಕ್ಕ ಆಶೀರ್ವಾದದ ಸಂಕಲ್ಪ ಪಾತೆರ ವಾಣಿ ಕರ್ಮ ಸಂಬಂಧ ಬೊಕ್ಕ ಸಂಪರ್ಕದ ಮುಖಾಂತರ ಆಶೀರ್ವಾದ ಕೊರ್ಲೆ ಬೊಕ್ಕ ಆಶೀರ್ವಾದ ಪಡೆಲೆ. ಒಂಜೆ ವಿಚಾರ ಪಡು ಆಶೀರ್ವಾದ ಕೊರ್ಪುನವು ಭಲೆ ನಿಕ್ಲಿಗ್ ಶಾಪನು ಪಾಡದು ಅಂಡ ಅಕ್ಲಿಗ್ಲ ಸಹ ಆಶೀರ್ವಾದನೇ ಕೊರ್ಲೆ. ರೇಪಂಡ ನಿಕ್ಲು ಆಶೀರ್ವಾದದ ಸಾಗರಣ ಜೋಕುಲು ಬೇತೆಕುಲು ಕೋಪ ಮಲ್ತೊಂಡರ ಸಹ ನಿಕುಲು ಕೋಪ ಮಲ್ತೊನೊಚ್ಚಿ. ನಿಕುಲು ರಹಸ್ಯ ಯುಕ್ತ ದುಪ್ಪೆರೆ ಸಾಧ್ಯನೇ ಆಪುನತೆ ರಡ್ಡನೆ ಸಾಲೆಡು ಕುಲ್ತಿತ್ತಿನಕ್ಲೆಗ್ ಆಪುಂಡೆ ತೂಪರು. ಇತ್ತೆ ನನ ಹೆಚ್ಚ ಬೇಜಾರು ಪಡೆ ಪರೀಕ್ಷೆಲು ನಲ್ಲ ಮಸ್ತ್ ಬರ್ರೆಂಡು ಮಾಯಕೇನೊಂದುಂಡು. ಇತ್ತೆ ಪತ್ರ ದೆತೊಂಡ್ಲೆ ದೃಢ ಸಂಕಲ್ಪ ಮಲ್ಪಲಿ ಏನ್ ಆಶೀರ್ವಾದನೆ ಕೊರ್ಪೆ ಬೊಕ ಆಶೀರ್ವಾದನೆ ಪಡೆ ಓಡಾಪುಂಡು ಆಪುಂಡತೆ ಮಾಯ ಭಲೆ ಬೇಜಾರು ಮಲ್ತುಂಡಲ ನಿಕುಲು ರಹಸ್ಯ ಯುಕ್ತ ಪರತೆ ಬೇಜಾರ ಬಲ್ಲಿ ಅಂಚನೆ ಬೇಜಾರ್ನ ಪಡೆಯರ ಬಲ್ಲಿ. ಇದು ಒಂಜಿ ಕಾರ್ಯವನ್ನು ಮಲ್ತದು ಬೇತೆಕುಲು ಭಲೆ ಬೇಜಾರ ಅಂಡಲ ನಿಕುಲು ಆಯ್ರ ಬಲ್ಲಿ. ಎಂಕುಲು ಬೇಜಾರು ಮಲ್ಪಂದೆತ್ತಂಡಲ ಎಂಕುಲು ಬೇಜಾರ ಆಯ್ರ ಬಲ್ಲಿ. ಪ್ರತಿಯೊರಿಲ ಈ ಜವಾಬ್ದಾರಿಯಿಂದ ತೊಂಲೆ ಬೇತೆಕ್ಲಿನ್ನು ತೂಬೋರ್ಚಿ ಅಕುಲು ಪಡೆ ಮಲ್ಪೇರು ಮೊಕುಲು ಮಲ್ಪೇರು ಎಂಕುಲು ಸಾಕ್ಷ್ಯಾದಿತ್ತದು ಗೊಬ್ಬುನು ತೂವೋಡಾಪುಂಡು. ಕೇವಲ ರಹಸ್ಯಯುಕ್ತ ಗೊಬ್ಬುನೇ ತೂಪರ ಬೇಜಾರು ಮಲ್ಪುನಂಚಿನ ಗೊಬ್ಬುನು ಮಧ್ಯ ಮಧ್ಯ ತೂಲೆ ಅಂಡ ಪ್ರತಿಯೊರಿಲ ನಿಕ್ಲೆ ರಾಜು ಮಲ್ತೊನ್ಲೆ. ಹೇ ಮಾತೇರೆ ಆಪುಂಡತ್ತೆ ಪಾಂಡವೆರೆ ಆಪುಂಡೆ ಬಾಪ್ತಾದ ನಕ್ಷೆಯನ್ನು ತೂಪೇರು. ಬಾಪ್ತಾದನ ಕೈತಲು ಮಸ್ತ್ ಮಲ್ಲಾಯಿನ ಟಿವಿ ಉಂಡು. ಪ್ರತಿಯೊರಿಯನ್ಲ ತೂವೊಲಿ ಆದುಂಡು. ಒವ್ವೆ ಸಮಯಡು ಏರೆ ಆಂಡಲ ಎಂಚಿನ ಮಲ್ತೊಂದಿತ್ತನಲ್ಲ ಬಾಪ್ತಾದ ತೂಪೇರು ಅಂಡ ಎಂಚೆಂಚಿನ ಮಲ್ಪರು ಐನ್ಲ ಸಹ ತೂಪೇರು. ಜೋಕುಲ ಸಹ ಮಸ್ತ್ ಬುದ್ಧಿವಂತಿಕೆಯನ್ನು ತೋಜಿಪವೇರು. ಒಂಜು ವೇಳೆ ನಿಕಲ್ನ ಚಲಾಕಿತನನ್ನು ಬಾಪ್ತಾದಕ್ಕೆ ಪಂಡೆರಡ ನಿಕುಲು ಕೇಂದು ಒಂತೆ ಚಿಂತೆ ಅಪರ ನಿಕ್ಲಿನ ದ್ಯಾಗ್ ಚಿಂತಿತ ಮಲ್ಪರು ಅಂಡ ಮಸ್ತ್ ಬುದ್ಧಿವಂತಿಕೆ ಮಲ್ಪರು. ಒಂಜು ವೇಳೆ ಬುದ್ಧಿವಂತಿಕೆಯನ್ನು ತೂವೋಡು ಪಂದಿತ್ತಂಡ ಬ್ರಾಹ್ಮಣರೆಡೆ ತೂಲೆ ಅಂಡ ಇತ್ತೆ ಒಯ್ಟ್ ಬುದ್ಧಿವಂತರಾದು ಪೊಡಾಪುಂಡು. ಮನಸ ಸೇವೆಡು ಹೆಚ್ಚಿನ ಅಂಕೊನು ಪಡೆಯಲೆ. ದುಂಬು ಪಿರೌಡು ಬೂರೊಡ್ಚಿ ಇಂದೆಕ್ ಸಮಯ ತಿಕ್ಕುಜಿ ಅವಕಾಶ ತಿಕ್ಕುಜಿ ಆರೋಗ್ಯ ಸರಿ ಇಪ್ಪುಜಿ ಏರ್ಲ ಕೇನೋಡ್ಚಿ ಇಂಚಿನ ವಾ ನೆಪಪನೋಡ್ಚಿ ಮಾತೆರ್ಲ ಮಲ್ಪೊಡಾಪುಂಡು. ಜೋಕುಲು ಬಲಿಪುನ ಗೊಬ್ಬೊಂದುಲ್ಲರತ್ತೆ ಇತ್ತೆ ಮನಸ ಸೇವೆಡು ಗೊಬ್ಬು ಬಲಿಪೊಡಾಪುಂಡು. ಎಡ್ಡ ವಿಷಯ ಕರ್ನಾಟಕದ ಸೇವಾಧಾರನೊಟ್ಟಿಗೆ ಕರ್ನಾಟಕದ ಕುಲು ಏರು ಸೇವೆಡು ಬೈದರು ಲಕದುಂತುಲೆ. ಈ ತೊಂಜಿ ಜನಕುಲು ಸೇವೆಡು ಬೈದರ ಪಾರ್ಟಿದು ಬರ್ಪುನಕ್ಲತ್ತು ಸೇವಾಧಾರಿ ಅದು ಬರ್ತಿನಕುಲು. ಎಡ್ಡ ವಿಷಯ ಇಂದು ಸಹ ಸಹಜವಾದ ಶ್ರೇಷ್ಠ ಪುಣ್ಯನು ಜಮ ಮಲ್ಪುನಂಚನ ಸುವರ್ಣ ಅವಕಾಶ ತಿಕ್ಕದನು ಭಕ್ತಿದು ಪನೋಡಾಪುಂಡು. ಓರಿ ಬ್ರಾಹ್ಮಣರ್ನ ಸೇವೆನು ಮಲ್ಪುನೆರ್ದವರ ಮಸ್ತ್ ಪುಣ್ಯ ಪ್ರಾಪ್ತಿ ಆಪುಂಡು. ಮುಲ್ಪ ಈ ತೊಂಜಿ ಶ್ರೇಷ್ಠ ಸತ್ಯ ಬ್ರಾಹ್ಮಣರ್ನ ಸೇವೆನು ಮಲ್ಪರು ಇಂಚಿನ ಎಡ್ಡೆ ಚಾನ್ಸ್ ತಿಕ್ಕುಂಡತ್ತೆ. ಎಡ್ಡೆ ಅದುಂಡೆ ಧನ್ಯವಾತಿಜಿ ತಾನೆ ಸುಸ್ತಾತಿಜಿ ತಾನೆ ಮಜೆ ಉಂಡೆ. ಒಂಜು ವೇಳೆ ಸತ್ಯ ಹೃದಯರ್ದು ಪುಣ್ಯ ಪಂಡು ತೆರಿದು ಸೇವೆ ಮಲ್ತರ್ಡ ಐತ ಪ್ರತ್ಯಕ್ಷ ಫಲ ಧನ್ಯವಾದ ಪೂಜಿ ಖುಷಿ ಆಪುಂಡು. ಈ ಪ್ರತ್ಯಕ್ಷ ಫಲ ಪುಣ್ಯದ ಜಮದ ಅನುಭವ ಮಲ್ಪುಂಡು ಅಂಡ ಒಂತೆಲ ಒವ್ವೆ ಕಾರಣೊಡ್ದು ಸುಸ್ತ ಅಂಡ ಅತ್ತನ ಒಂತೆ ಮಾತ್ರಳ ಅನುಭವ ಅಂಡ ತೆರಿಯೊನ್ಲೆ ಸತ್ಯ ಹೃದಯರ್ದು ಸೇವೆ ಮಲ್ತಿಜೆರು. ಸೇವೆ ಪಂಡ ಪ್ರತ್ಯಕ್ಷ ಫಲ ಮೇವ ಸೇವೆ ಮಲ್ಪುಜೆರು ಅಂಡ ಫಲ ತಿನ್ಪೇರು ಅಂಡ ಕರ್ನಾಟಕದ ಸರ್ವ ಸೇವಾಧಾರಿಲು ತಮ್ಮ ಎಡ್ಡೆ ಸೇವೆದ ಪಾತ್ರ ಮಲ್ತದರು ಅಂಚನೆ ಸೇವೆದ ಫಲನು ತಿಂತರು. ಎಡ್ಡೆ ವಿಷಯ ಮಹಾತ ಶಿಕ್ಷಕಿಯರು ಎಡ್ಡೆ ಆದುಲ್ಲರ ಶಿಕ್ಷಕರಿಗಂತೂ ಮಸ್ತ್ ಸರಿ ಬಾಬನ ಮಿಲನದ ಅವಕಾಶ ತಿಕ್ಕುಂಡು.
ಇಂದು ಸಹ ಭಾಗ್ಯದ ಗುರುತಾದುಂಡು ಇತ್ತೆ ಶಿಕ್ಷಕಿಯರು ಮನಸ ಸೇವೆಡು ರೇಸ್ ಮಲ್ಪೊಡಾಪುನು ಮನಸ ಸೇವೆ ಮಲ್ತೊಂದುಲ್ಲೆ ಪಂಡು ಇಡೀ ದಿನ ಅಕ್ಲಡನೆ ಕುಳ್ಳುದು ಬಿಡುಪುನೆತ್ತು ಏರಾಂಡಲ ಕೋರ್ಸುಗೆ ಬಂದಾಗ ಯಾನು ಮನಸ ಸೇವೆ ಮಲ್ತೊಂದುಲ್ಲೆ ಪಂದು ಕಡಪುಡೊಚ್ಚಿ ಎಂಚಿನ ಅಂಡಲ ಕರ್ಮಯೋಗದ ಸಮಯ ಬಂದಾಗ ಯಾನು ಮನಸ್ಸ ಸೇವೆ ಮಲ್ತೊಂದುಲ್ಲೆ ಪಂದು ಪನ್ಪುನವು ಸರಿಯತ್ತು ಸಮತೋಲನ ಉಪ್ಪೊಡು ಕೆಲವರಿಗೆ ಹೆಚ್ಚ ನಸೆ ಏರ್ದು ಬಿಡುಪುನತ್ತೆ ಈ ರೀತಿದ ನಸೆನು ಏರ್ಸಾಯರ ಬಲ್ಲಿ ಸಮತೋಲನೊಂಡು ಆಶೀರ್ವಾದ ಉಂಡು ಸಮತೋಲನ ಇಜ್ಜಿ ಪಂದಿತ್ತಂದು ಆಶೀರ್ವಾದ ಇಜ್ಜಿ ಎಡ್ಡ ವಿಷಯ ಇತ್ತೆ ಒಂಜಿ ಸೆಕೆಂಡ್ ಮಾತೆಲ್ಲ ಮನಸ್ಸ ಸೇವೆದ ಅನುಭವನು ಮಲ್ಪುಲೆ ಆತ್ಮಲೆಗ್ ಶಾಂತಿ ಬೊಕ್ಕ ಶಕ್ತಿದ ದಾನನು ಕೊರ್ಲೆ ಎಡ್ಡ ವಿಷಯ ನಾಲ್ ಕಡೆತ ಸರ್ವಶ್ರೇಷ್ಠ ಆತ್ಮೀಯತೆದ ಅನುಭವ ಮಲ್ಪನಂಚಿನ ಆತ್ಮಲೆಗ್ ಸರ್ವ ಸಂಕಲ್ಪಕ್ಕ ಸ್ನೇಹೊಡ್ಲ ಸಹ ಪವಿತ್ರತೆದ ಪಾಠವನ್ನು ಕಲ್ಪವನಂಚಿನ ಬ್ರಹ್ಮಚಾರಿ ಜೊಕ್ಲೆಗ್ ಮಾತ ದೃಢ ಸಂಕಲ್ಪಧಾರಿ ಮನಸ ಸೇವಾಧಾರಿ ತೀವ್ರ ಪುರುಷಾರ್ಥಿ ಆತ್ಮಲೆಗ್ ಸದಾ ಆಶೀರ್ವಾದನು ಕೊರ್ಪುನ ಬೊಕ್ಕ ಆಶೀರ್ವಾದನು ಪಡೆಪುನಂಚಿನ ಪುಣ್ಯ ಆತ್ಮಲೆಗ್ ಬಾಪ್ದಾದನ ಹೃದಯ ರಾಮ ಬಾಬನ ಮಸ್ತ್ ಪ್ರೀತಿದ ನೆನಪು ಬೊಕ್ಕ ನಮಸ್ತೆ. ದಾದೀಜಿ ಜಾನಕಿ ದಾದೀಜಿನೊಟ್ಟಿಗೆ ವ್ಯಕ್ತಿಗತ ಮಿಲನ ಬಾಪ್ದಾದ ತ್ರಿಮೂರ್ತಿ ಬ್ರಹ್ಮನ ದೃಶ್ಯನು ತೊಜ್ಪವರು ನಿಕುಲು ಮಾತೆರ್ಲ ತೂವೊಂದುಲ್ಲೆರತ್ತೆ ದೇಪಂಡ ಬಾಬಾ ಸಮಾನ ಬಾಬನ ಪ್ರತಿ ಕಾರ್ಯುಡು ಜೊತೆಗಾರರಾದುಲ್ಲೆರತ್ತೆ ಆಯ್ನಿರ್ದವರ ಈ ದೃಶ್ಯನು ತೊಜ್ಪೋಡಾಂಡು ಬಾಪ್ದಾದ ನಿಕುಲು ರಡ್ಡು ಜನಕ್ಲ ವಿಶೇಷ ಶಕ್ತಿನ ವಿಲ್ ಮಲ್ತದೇರು ವಿಲ್ ಪವರ್ನ ಸಹ ಕೊಡ್ತೇರು ಅಂಚನೆ ಮಾತ್ರ ಶಕ್ತಿನ ವಿಲ್ ಮಲ್ತದೆ ಆಯ್ನಿರ್ದವರ ಆ ಮಾತ್ರ ಶಕ್ತಿಲು ತಮ್ಮ ಕೆಲಸವನ್ನು ಮಲ್ತೊಂದುಂಡು ಮಲ್ತದು ಮಲ್ಪನವರು ಮಲ್ಪೊಂದುಲ್ಲೇರು ಅಂಚನೆ ನಿಮಿತ್ತ ಅದು ಮಲ್ತೊಂದುಲ್ಲರು ಈ ರೀತಿ ಮಲ್ಪೆರೆ ಮಜಾ ಆಪುಂಡತೆ ಮಲ್ತದು ಮಲ್ಪೊನವರು ಮಲ್ಪೊಂದುಲ್ಲೇರು ಆಯ್ನಿರ್ದವರ ಮಲ್ತದು ಮಲ್ಪೊನವರು ಮಲ್ಪೊಂದುಪ್ಪುನ ಕಾರಣ ನಿಕುಲು ನಿಶ್ಚಿಂತ ಅದು ಮಲ್ತೊಂದುಲ್ಲರು ಚಿಂತೆ ಉಪ್ಪುಜತ್ತೆ ನಿಕುಲು ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲರು ಮಾಸ್ಟರ್ ಡಿಗ್ರಿನು ಪಂಡ ಬಾಬಾ ಸಮಾನ ಸ್ಥಾನವನ್ನು ಪಾಸ್ ಮಲ್ತದರು ಕೇವಲ ಇತ್ತೆ ಪುನರಾವರ್ತನೆ ಮಲ್ಪುನಗ ಕಷ್ಟ ಆದುಪ್ಪುಜಿ ಇಜ್ಜಿಂದಿತ್ತಂಡ ಮಾಸ್ಟರ್ ಡಿಗ್ರಿನು ಏರು ದೆತೊಂದೊಂದುಲ್ಲೆರು ಸೇವೆ ಮಾಸ್ಟರ್ ಡಿಗ್ರಿ ದೆತೊನ್ನಕುಲ್ಲ ಸಹ ನಿಕಲ್ನ ಜೊತೆಗಾರ ಆದುಲ್ಲೆರು ಜೊತೆಗಾರಲ ಬೋಡತ್ತೆ ಆಂಡ ಆವಡೆ ಪುಂಡು ಪಂಡ ನಿಕುಲು ತೇರ್ಗಡೆ ಅದೇ ಉಳ್ಳರು ತೇರ್ಗಡೆ ಆದುಲ್ಲತ್ತೆ ಏತೊಂಜಿ ಸರಿ ತೇರ್ಗಡೆ ಆತರು ಪಂಡ ಪಾಸ್ ಆತರು ಏತೊಂಜಿ ಸರಿ ತೇರ್ಗಡೆ ಆದುಲ್ಲರು ಮಸ್ತ್ ಸರಿ ಮಲ್ಪುನ ಕಾರಣ ಅವು ಅದೇ ಉಂಡು ಎಡ್ಡ ವಿಷಯ ಆರೋಗ್ಯದ ಬಗ್ಗೆ ಜ್ಞಾನಪೂರ್ಣ ಆದುಪ್ಪುಡು ಒಂತೆ ಏರುಪೇರು ಆಪುಂಡು ಇಂದೆಟ್ಲ ನಾಲೆಜ್ ಫುಲ್ ಆವಡಾಪುಂಡು ದೇಪಂಡ ನಲ್ಲ ಮಸ್ತ್ ಸೇವೆ ಮಲ್ಪೊಡಾಪುಂಡು ಇಂಚ ಆರೋಗ್ಯಲ ಸಹಯೋಗ ಕೊರ್ಪುಂಡು ಈ ರೀತಿ ಡಬಲ್ ನಾಲೆಜ್ ಫುಲ್ ಆದುಲ್ಲರು ಎಡ್ಡ ವಿಷಯ ವರದಾನ ಈಶ್ವರ್ಯ ಸಂಘದ ಉಲ್ಟಾ ಸಂಘದ ಲಡ ರಕ್ಷಣೆ ಮಲ್ಪನಂಚನ ಸದಾಕಾಲದ ಸತ್ಸಂಗಿ ಭವ ಇಂಚಿನನೆ ಹಾಲು ಸಂಗೊಪ್ಪಡು ಅಂಡ ನಿಕಲ್ನ ಶ್ರೇಷ್ಠ ಸಂಘ ಐತ ಎದುರುಡು ಮಸ್ತ್ ಹೆಚ್ಚ ಶಕ್ತಿಶಾಲಿ ಆದುಂಡು ಈಶ್ವರ್ಯ ಸಂಘದ ಎದುರುಡು ಆ ಸಂಘ ಇಂಚಿನಲ ಇಜ್ಜಿ ಮಾತ ಶಕ್ತಿಹೀನ ಆದುಂಡು ಅಂಡ ಏಪ ಸ್ವಯಂ ಬಲಹೀನ ಆದು ಅಪಗ ಉಲ್ಟ ಸಂಘ ಲಡೈ ಮಲ್ಪುಂಡು ಏರು ಸದಾ ಒರಿ ಬಾಬನ ಸಂಗೊಡು ಪಂಡ ಸದಾ ಸತ್ಸಂಗ ಆದು ಅಕ್ಲಿಗ್ ಬೇತೆ ಹೂವು ಸಂಘದ ರಂಗದ ಮಿತ್ತು ಪ್ರಭಾವಿತಯರೆ ಸಾಧ್ಯಜ್ಜಿ ವ್ಯರ್ಥ ಪಾತೆರ ವ್ಯರ್ಥ ಸಂಘ ಪಂಡ ಕುಸಂಗ ಅಕ್ಲೇನು ಆಕರ್ಷಣೆ ಮಲ್ಪರ ಸಾಧ್ಯಜ್ಜಿ. ಸ್ಲೋಗನ್ ಹಾಲನ್ನು ಸಹ ಎಡ್ಡೆದೆಟ್ಟು ಪರಿವರ್ತನೆ ಮಲ್ಪುನಂಚಿನಕ್ಲೆ ಪ್ರಸನ್ನ ಚಿತ್ತಾಯರೆ ಸಾಧ್ಯ. ಅಚ್ಚ ಓಂ ಶ